ರೂಪೇಶ್ ಶೆಟ್ನ ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕಲಾಕಾರಣಿಕೆ ಐದದ ವಿಶೇಷವಾದ ನಮ್ಮ ಹಿಂದಿ ಸಿನಿಮಾ ರಂಗದ ಅಣ್ಣೆ ನಮ್ಮ ತುಳುನಾಡು ಪೆರ್ಮೆ ಕಂತಿನಂತಿನ ಸುನಿಲ್ ಶೆಟ್ರು ಸ್ವರೂತ ಸರ್ತಿ ಒಂಜಿ ತುಳು ಸಿನಿಮಾಡ್ ಅಭಿನಯ ಮಲ್ತಂದು ಅನ್ಸತ್ತಿನ ಒಂಜಿ ಈ ಸಿನಿಮಾ ಅಂಚಾದ ನಮ್ಮ ಮಾತೇರ್ಲ ಬಾರಿ ಕುತೂಹಲಡುಲ್ಲ ಕಂತಿನಾರ್ಲ ರೂಪೇಶ್ ಶೆಟ್ರಿ ಅವನ ಹಂತವಾದ ಜನಕಲ್ನ ಸಂಖ್ಯೆ ಜಾಸ್ತಿ ಹೊಂದಿಕೊಂಡು ಆತ ತಂದೆ ಈ ಸರ್ತಿ 5,000 ಜನ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಸುರುತ ಸರ್ತಿ ಸಿನಿಮಾ ತೋದೊಂದು ಯಶಸ್ವಿ ಅಂಚೆತಿನ ಪ್ರಶಂಸದ ಪಾತ್ರೆಯನ್ನು ಮಾತುಕತೆ ಕೊಡ್ತೇವೆ ಅಂಚೆ ವಿಶೇಷವಾದ ಮಾತ ತುಳುವರ್ನ ಒಂಜಿ ಬಾರಿ ವಿಶೇಷವಾದ ನಿರೀಕ್ಷಪ್ಪನ ಅಂಚೆತಿನ ಸಿನಿಮಾ ಒಂದು ಜೈ ಆದುಂಡು ಈ ಹೊರತುಗು ನಮ್ಮ ತುಡಾರ್ ಅರ್ಲಾವಣತ್ತ ಮುಖಾಂತರ ನೇನ ಉದೀಪನ ಮಂತೊಂದಿಲ್ಲ ವಿಶ್ವಾದ್ಯಂತ ಬಿಡುಗಡೆಗೆ ಚಾಲನೆ ಕೊರೊಂದಿಲ್ಲ ವೇದಿಕೆ ಅಂಚೆತಿನ ಮಾತ ಕಲಾವಿದನ ಪರವಾದ ನವರಸರಾಜ ಬೇಜರಾಜ್ ಓಮಂಜೂರು ಅಂಚಿನ ವೇದಿಕೆ ಅಂಚಿನ ಮಾತರ ಜೊತೆ ಆದ ದೀಪ ಪ್ರಜ್ವಲನೆ ನಡಪಾದುಕೊಂಡು ಬಂದಕ್ಕೆ ಅನ್ನೊಂದಿಲ್ಲ. ಮಾತ್ರಿಗಳ ಸುಲ್ಮೇಲು ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಪತ್ರಕರ್ತ ಮಿತ್ರರಿಗೆ ಮಾತ್ರಿಗಳ ಸುಲ್ಮೇಲು ಜೈ ಪಿಕ್ಚರ್ ಬಂದಾಗ ನನಗೆ ನಿರೀಕ್ಷೆದಾದ ಬಂದಾಗ ರೂಪೇಶನ ಪ್ರಯತ್ನ ಸಾಧನೆ ಭಕ್ತಿ ಪೂರಲ ಉಂಡೈತು. ಜೈ ಪಿಕ್ಚರ್ ಎಂಚ ಬಂದಾಗ ನಮ್ಮ ಎಂಚ ಕಾಂತಾರ ಪಿಕ್ಚರ್ ಬರೆಯರೆ ಕಾತೊಂತರ ಸೆಕೆಂಡ್ ಅಂಚನೆ ರೂಪೇಶನ ಪಿಕ್ಚರ್ ಬರೋದು ಮಸ್ತ್ ಜನ ಕಾತೊಂಡಿಲ್ಲ ಮಸ್ತ್ ಜನ ಹಿರಿಯರು ಆ ರೇಂಜಿಗಿತ್ತೆ ಆ ಲೆವೆಲ್ಗಿತ್ತೆ ಅವನ ಪ್ರಯತ್ನ ಉಂಡು ಸಾಧನೆ ಉಂಡು ಅಂಚನೆ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನ ನಿಖಲ ಪ್ರೀತಿ ಆಶೀರ್ವಾದ ಉಂಟು ದಯಮತ್ತದ ಮಾತಿರ್ಲ ಬಲೆ ಪಿಕ್ಚರ್ ತುಲೆ ನಿಖಲ ಪ್ರೀತಿ ಆಶೀರ್ವಾದ ಏಪಲಪ್ಪಾಡು. ನಮಸ್ಕಾರ. ಕೊಂಚೂರು ಶೇಂಗೆದ ಪೆರು ಬಿಡ್ಪಾರ ದುಮ್ಮಾಡರಪ್ಪ ಮತ್ತು ಪಾತ್ರ ಒಂದು ತಯಾಪೂಜಿ ವೇದಿಕೆ ಅಡುಪನ ಪೂರ ಗಣ್ಯರೇ ಐದು ಬೊಕ್ಕ ಎಂಕಲ್ನ ಈ ಸಿನಿಮಾಗೂ ಆಶೀರ್ವಾದ ಮಲ್ಪರ ಬೈದಿನ ಹಿರಿಯರೇ ಐದು ಬೊಕ್ಕ ಪತ್ರಕರ್ತ ಮಿತ್ರರೇ ಯಾಪಲ ಪನ್ನೆನೇ ಬಂದ್ಬಿಡು ತುಳು ಸಿನಿಮಾ ಬಂದಾಗ ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ಗೆಂದಾಲೆ ಗೆಂದಾದ ಕೊರಲೆ ಒಂಜಿ ಇನಿ ಗೆಂದ ಯಾರನ್ನ ಕೂಡ ಎಲ್ಲ ಕೂಡ ಎಂಕಲು ಪುರ ಹಠ ಕಟ್ಟದು ಕೂಡ ಛಲ ಕಟ್ಟದು ಕೂಡ ಬರ್ಪ ಕೂಡ ಒಂದು ಹೆಣ್ಮ ತಿಂಗಳು ಐತೆ ಬೆರಿಯ ಬೆಲ್ಲದು ಕುಡೊಂಜಿ ರಿಸಲ್ಟ್ಗೆ ಕಾಪ ಆ ರಿಸಲ್ಟ್ ನಿಂಡಿಕಲ್ ಕೊರಂದೆ ಎತ್ತಾರಲ್ಲ ತುಳು ಭಾಷೆ ಅಕ್ಕೇರಿ ಮುಟ್ಟಲ ಒರಿ ಉಂಡು ಅಡಿ ಎಂಕಲ್ ಒಂಜಿ ಜನ ಒಂಜಿ ಮಲ್ಲ ಸಿನಿಮಾ ಮಲ್ದನು ಐದು ಬೊಕ್ಕ ಒಂಜಿ ಸಿನಿಮಾ ಮಲ್ದನು ಐದು ಬೊಕ್ಕ ಸುದ್ದಿ ನಮ್ಮ ಜನವು ಚಾಲಿಪೋಲಿಲು ಪಂಪಿನ ಒಂಜಿ ಅದ್ಭುತವಾದ ಸಿನಿಮಾ ಉಂಟು ಅಣ್ಣ ನಮಸ್ತೆ ಅಣ್ಣ ಅದ್ಭುತವಾದ ಸಿನಿಮಾ ಕೊಡ್ದು ಇತ್ತೆ ಅರಣ್ಯ ಮಲ್ಪಂದು ಬುಡ್ಪಲ್ಲಚ್ಚ ಪ್ರಕಾಶ್ ಅಣ್ಣ ಅಂಚನೆ ಪುರ ಹಿರಿಯಾಕ್ಲು ಮಾತ ಲಂಚುಲಾಲ್ ಏರಿಯರ್ ಮತ್ತು ಹೆಂಗೆ ತೋಜರ್ನಕ್ಲಿ ಪೂರ ನಮಸ್ಕಾರ ಅವಡು ತುಳುನಾಡೋರ್ಮೆ ಈ ಜೈ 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 ಇನ್ವೇಕೆ ನಡು ಪಾಡ್ದಿನ ಕಾಸಿಗೆ ಜೈ ಆವಡು ಮಾತವಿದಟ್ಲ ಜೈ ಆವಡು ರೂಪೇಶ್ ಬಂಗವೈದಿನಿ ಅಂತೂತೆ ಅದೇ ಬಂಡ ಶೂಟಿಂಗ್ ಅಲ್ಪ ಯಾನ್ಲೈತೆ ಒನ್ ಮ್ಯಾನ್ ಶೋ ಮಸ್ತ್ ಬಂಗವೈದ್ರು ಪಾಪ ಬೊಬ್ಬೆ ಪಾಡು ಎಂಕೆ ಬೇಜಾರಾವಂತ ಕೆಲವು ಸರ್ತಿ ಇತ್ತೇರು ಮಾತೆಲ್ಲ ಇತ್ತೇರು ಆಂಡ ಅಕ್ಲಕ್ಲ ಬಿಸಿಟ್ ಇತ್ತೇರು ಬಟ್ ಬಾರಿ ಛಲ ಕಟ್ಟದು ಬಂಗ ಬರ್ತದೆ ಈ ಸಿನಿಮಾ ಮಲ್ದೇರು ತುಳುನಾಡದ ಪ್ರತಿಯೊರಿಲ್ಲ ಈ ಸಿನಿಮಾನ ತೋಲೆ ಇನ್ನೇನೊಂದು ಅತ್ತೆ ಪ್ರತಿ ತುಳು ಸಿನಿಮಾನಲ್ಲ ಗೆಂದಾದ ಕೊರಲಿ ತುಳು ಭಾಷೆ ಹೊರಿಯಾಡು ನಮ್ಮ ಅಪ್ಪೆ ಭಾಷೆ ಹೊರಿಯಾಡು. ಥ್ಯಾಂಕ್ ಯು. ನಮಸ್ತೆ ಮಾತಾಡವಲ್ಲ. ಸೊ ಫಸ್ಟ್ ಆಫ್ ಆಲ್ ಪನ್ನೋಟದಂಡ ಆಲ್ರೆಡಿ ನಿಮ್ಮ ಮೂವಿ ನಮ್ಮ ಅಬ್ರೋಡ್ ಆಲ್ರೆಡಿ ತೂತ ಒಂಜಿ ಪ್ರೀಮಿಯರ್ ಶೋಟ್ ತೂತ ದಾದಾ ಪನ್ನೋಡು ಪಂಡ ಆಯ್ತು ಆಲ್ರೆಡಿ ನಮ್ಮ ತುಳು ಲೇಬಲ್ ಆಲ್ರೆಡಿ ಕೂರ್ದಂದು ರೂಪೇಶ್ ರೋಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಏನು ಆಲ್ರೆಡಿ ಪಂಪೆ ತುಳು ಇಂಡಸ್ಟ್ರಿ ಚಾಣಕ್ಯ ಅಂತ ಬಂದಲ್ಲಿ ರೂಪೇಶ್ ಜಿನ. ಸೊ ಇನ್ನಿತ ಮೇನ್ ನಮ್ಮ ತುಳು ಇಂಡಸ್ಟ್ರಿ ಇನಿ ಸೇಮ್ ಡೇ ಅಬ್ರೋಡ್ ಮಾತ ಆಲ್ಮೋಸ್ಟ್ ಮಾತ ಥಿಯೇಟರ್ ರಿಲೀಸ್ ಆಗುന്നുണ്ട് ಆ ಇನಿಷಿಯೇಟ್ ರೂಪೇಶ್ ಎತ್ತೇರು. ಸೊ ಆಲ್ರೆಡಿ ಬ್ಯಾಕ್ ಟು ಬ್ಯಾಕ್ ಹಿಟ್ ಕೊರೊಂದು ಪೋಂದುಲ್ಲ ಈ ಜರ್ನಿ ಇಂಚನೆ ಪಡು ನಮ್ಮದು ದಾಪನ ಸಾವಿರ 100% ರೂಪಾಯಿ ಪಣಂದು ಮಾತಾಡಿಗ್ಲ ಜೈ ರೂಪೇಶ್ ಮಸ್ತ್ ಖುಷಿದ ವಿಚಾರ ಮಾಡಿ ಒಂದೇ ಕ್ಲಾಸ್ ರೀತಿ ನಾಕುಲು ವಿನೀತ್ಲ ಅಲ್ಪ ಒಂದೇ ಕ್ಲಾಸ್ ದಾಕುಲು SDM ದಾಕುಲು ಸೇರ್ದಿತ್ತ ಮಸ್ತ್ ಮಲ್ಲಾಡ ಐತ ಒಟ್ಟಿಗೆ ರೂಪೇಶ್ ಜೈ ಸಿನಿಮಾನ ಕನ್ನಡ ಹಿಡ್ಕೊಂಡು ಸೊ ವಿಚ್ ಇಸ್ ಅ ಗ್ರೇಟ್ ಥಿಂಗ್. ಕಂಗ್ರಾಚುಲೇಷನ್ಸ್ ಬ್ರೋ. ತುಳು ಟೇಪಲ್ಲ ಜೈ ಅಂಡ್ ಎನಿದ್ ಬೊಕ್ಕ ಕನ್ನಡಕ್ಕಲ್ಲ ಜೈ. ಗಾಡ್ ಬ್ಲೆಸ್. ಥ್ಯಾಂಕ್ ಯು. ಪಾತ್ರ ಮಸ್ತಿನ ಪಾತ್ರ ಇಲ್ಲರ ಅಂಡ್ ಎಲ್ಲ ಜಾಸ್ತಿ ಪಾತ್ರ ಇದಾಲೆಜ್ಜಿ ನಮ್ಮ ಒಂದು ಸಿನ್ಸಿಯರ್ ಆನಂಚಿನ ಪ್ರಯತ್ನ ಬೈದ ನಮ್ಮ ಶಕ್ತಿ ಮೀರಿದ ಒಂದು ತುಳು ಸಿನಿಮಾ ಅದು ಕೆಪಾಸಿಟಿ ಉಂಡು ಪನ್ಪುನ ನಂಬಿಕೆ ತುಳು ಸಿನಿಮಾನ ವರ್ಲ್ಡ್ ವೈಡ್ ಒಂದೇ ದಿನ ರಿಲೀಸ್ ಮನ್ಪುನ ಒಂದು ಪ್ರಯತ್ನ ಬೈದ ನಿಮಗೆ ಮಾತ್ರ ಸಹಕಾರ ಉಂಟು. ನಮ್ಮ ತಂಡದ ಕಲಾವಿದರನ್ನ
ತಂತ್ರಜ್ಞರ ಉಂಡೆ ಆಯ್ತು ಒಟ್ಟಿಗೂ ಇನ್ನು ಏರ್ ಮಾತ ಬೈದಿರು ಅಗ್ಲ ಮಾತ ಹೆಂಗ್ ಬರಿಸಾಗ ಕೊರೋನಾಗ್ಲೆ ಕೆಲವರು ಶೋ ಬುಕ್ ಮಲ್ದುಪ್ಪೇರು ಕೆಲವರು ಮೆಂಟಲಿ ಸಪೋರ್ಟ್ ಮಲ್ದುಪ್ಪೇರು ಪ್ರತಿಯೊಂದು ವಿಧಟ್ಲ ಪ್ರತಿವರೇ ನಂಗೆ ಸಪೋರ್ಟ್ ಮಾಡಿದ್ರು ಪ್ರಕಾಶನ ಆದಪ್ಪು ಅದನ್ನ ಪ್ರತಿವರೆಲ್ಲ ಪ್ರೇಮಣ್ಣ ಆದಪ್ಪು ಬಾಲಣ್ಣ ಆದಪ್ಪು ಬತ್ತಿನ ಪ್ರತಿವರೆಲ್ಲ ಎನ್ನ ಸಪೋರ್ಟರ್ಸ್ ನಗ್ಲಿ ಅಂತ ಸುರುಕಾದ ಎನ್ನ ಪ್ರೊಡ್ಯೂಸರ್ಸ್ ನಗ್ಲಿಕ್ಕೆ ಮಲ್ಲ ಥ್ಯಾಂಕ್ ಯು ಮಲ್ಲ ಅಮೌಂಟ್ ಮಾಡಿದ್ರೆ ಈ ಸಿನಿಮಾಗೆ ತುಳು ಕನ್ನಡ ಅಂದ್ರೆ ಅವ್ ಬರ್ಪಣ ಇಜ್ಜ ಅವ್ನು ಇಕ್ಲ ಮಿತ್ ಡಿಪೆಂಡ್ ಅಂಡ್ ಅಕ್ಲಿಗೆ ಥ್ಯಾಂಕ್ ಯು ಏನೋ ನಂಬದು ಈತ್ ಮಲ್ಲ ಅಮೌಂಟ್ ಇನ್ವೆಸ್ಟ್ ಮಾಡ್ತೀನಿ ಸೊ ಜೈ ಸಿನಿಮಾ ಮಾತ್ರ ಆಯ್ತು ನನ್ನ ಬರ್ಪಣ ಪ್ರತಿಯೊಂದು ಸಿನಿಮಾ ಟಾಸ್ ಇಲ್ಲ ಬಾರಿ ಮಲ್ಲ ರಿಲೀಸ್ ಆಗೋದು ಅಂಜನ ಸುಮಾರು ಎರಡು ಸಿನಿಮಾ ಬರ್ಕೊಂಡು ಅವ್ರು ಮಾತನ್ನ ತೂಲೆ ಎನ್ನ ಸಿನಿಮಾ ಅನ್ನತ್ತು ನಮ್ಮ ತುಳು ಸಿನಿಮಾ ಗೆನ್ನ ತುಳು ಸಿನಿಮಾ ರಂಗ ನಾತ್ ಗಟ್ಟಿ ಹಾಕೋಣ ಸೊ ಮಾತರಿಗೆ ಥ್ಯಾಂಕ್ ಯು ಭೋಜನ ಮಾತ ಕಲಾವಿದರ ಬರೋದು ಭೋಜನ ಆಶೀರ್ವಾದ ಮಲ್ಪರ ಬೈದರು ಸೊ ಎಡ್ಡ ಸುನಿಕ್ಲ ಸಪೋರ್ಟ್ ಪಡು ಪಿಕ್ಚರ್ ಶುರು ಹಾಕೋಣ ಜೆನ್ಯೂನ್ ಆದ ಪೋನಾಗ ರಿವ್ಯೂ ಕೊಡೋದು ಬೋಲೆ ಥ್ಯಾಂಕ್ ಯು ಸೋ ಮಚ್